ಎನ್ನ ಮಗಗೂ ಪೂರ ಬರ್ತಂದು ಕೆಲವೊಬ್ರು ಐಟಮ್ ಬೈಯಾಗ ಮಿಗ್ಗಿ ಬಕ್ಕ ಮಿಗ್ಗಿನ ಜೋಕುಲು ಬಕ್ಕ ಮಿಗ್ಗಿನ ಬುಡಿದಿ ನಾನು ರೆಡಿಯ ಯಾನು ಎನ್ನ ದುಂಬುದಾನೆ ಡ್ರೆಸ್ ಬಾಡ್ದು ಸಿಂಪಲ್ ಡ್ರೆಸ್ ಬಾಡ್ದು ಇದಾಡಿ ಅತ್ತ ಬಾ ರೇಷ್ಮೆ ಮೆಂಚಾಂಡು ಎಲ್ಲ ಬಾಲದ ಬರ್ಡೇ ಲೈಟ್ ಆಣ ನಮಸ್ತೆ ಮಾತೆಂಚೆಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಫ್ಯಾಮಿಲಿ ವ್ಲಾಗ್ಸ್ ಸೊ ತುಲೆ ಇನಿ ಸಂಡೇ ಯಾನ್ ಮುರಣಿದ ವೀಡಿಯೋ ಬಂದಿತ್ತೇನೆ ಎನ್ನ ಮಗನ ಬರ್ಡೇ ಆಯ್ನ ಮುರಣಿ ಫ್ರೈಡೇ ಅಂಚ ಫ್ರೈಡೇ ಆಯ್ನ ಲೆತ್ತೊಂದ್ಕೊನದು ಟೆಂಪಲ್ಗೆ ಪೂಜೆ ಪೂರ ಕಟ್ಟಾಯ ಅಂಚೆ ಇನಿ ಸೆಲೆಬ್ರೇಷನ್ ಮಂತೊಂದುಲ್ಲ ಎಂಕ್ಲು ಇಲ್ಲಾಡು ದಾಲ ಗ್ರ್ಯಾಂಡ್ ಇಜ್ಜಿ ಸಿಂಪಲ್ ಆದಿ ಸೆಲೆಬ್ರೇಷನ್ ಮಂತೊಂದುಲ್ಲ ಅಂಚ ಬಕ್ಕೊಂಜಿ ಸ್ಪೆಷಲ್ ದಮಕನ್ನು ದಾದೊಂದು ಪನ್ನಗ SSLC ರೆಡ್ ಮಾರ್ಕ್ಸ್ ದೆತ್ತು ಪಾಸ್ ಆತಿ ಫಸ್ಟ್ ಕ್ಲಾಸ್ ಪಾಸ್ ಆತಿ ಅವು ಒಂಜಿ ಖುಷಿ ಬಕ್ಕ ಇನಿಕಾಯಿಗೆ 15 years ಕಂಪ್ಲೀಟ್ ಆಪುಂಡು ಸೊ ಇನ್ನಿತ ವೀಡಿಯೋ ಡ್ಯಾನ್ ದಾದ ಪೂರ ಪ್ರಿಪ್ರೇಷನ್ ಮಂತೊಂದುಲ್ಲೆ ಬಕ್ಕ ಇಂಕ್ಲು ಅಲ್ಪ ಪೂರ ಪೋಪ ಪನ್ಪಿನ ವೀಡಿಯೋ ನಿಕ್ಲೆಗೆ ಇನ್ನಿತ ವ್ಲಾಗ್ ತೂಯೇರು ತಿಕ್ಕುಂಡು ಈತು ದಿನ ಬರ್ಸ ತೊಟ್ಲಲ್ಲೇ ಪೋದಿತ್ತು ತೋಜೋಡು ಒಂಜಿ ಮೂಜಿ ದಿನ ಎಡ್ಡೆ ಹುಡುಕಿರಿತ್ತು ಇಲ್ಲಿ ತೂಲೆ ಬರ್ಸ ಫುಲ್ಲು ಎಡ್ಡೆ ಬರ್ಸ ಭಯಂಕರ ವರ್ಷ ನಿಕ್ಲೆಗೆ ಕ್ಯಾಮರಾ ತೋಜು ಹೆಜ್ಜೆ ಗೊತ್ತಿದ್ದಿ ಅಂಡ ತುಲೆಗೆ ಫುಲ್ಲು ಎಡ್ಡೆ ವರ್ಷ ಬ್ಯಾಕ್ ಕ್ಯಾಮರಾ ಪಾಡ್ಬಿಟ್ಟು ಎನ್ನ ಮಗಗೂ ಪೂರ ಬರ್ತಂದು ಕೆಲವೊಬ್ರು ಐಟಮ್ ಬೈಯಾಗ ಒಕ್ಕೊಂದುಲ್ಲೆ ಬರ್ಡೇ ಬಾಯ್ ದಾದವರ ಕಂತೀರಿ ಡ್ಯಾಡಿ ಮುಂದಿನ ವಿಷ್ಟಿದಾನ ಹ್ಯಾಪಿ ಬರ್ಡೇದ ಓಕೆ ಅಂತಲೇ ವರೆನ್ ಕಾಮನ್ಲೆ ನೀವು ಅರ್ಧ ಗಂಟೆ ಅನ್ನೋದು ಇವಡು ಕೋರೆ ಸಹ ಏನುಂಡು ನನ್ನ ಈ ಪಾಯಸ ಮನ್ಪೆರುಂಡು ಆಯ್ತು ಕೊಂಚ ಕೋರ್ ರೊಟ್ಟಿ ರೈಸ್ ಆಡು ಸಿಂಪಲ್ ಎನ್ನ ಪಾಯಸ ರೆಡಿ ಆವೊಂದುಂಡು ಸೇಮಿಗೆದ ಪಾಯಸ ಮಂತೇನು ಅದಂತನಲ್ಲಮ್ಮೆ ಅವು ಆ ಕಲರ್ ತೋಜುನೆ ಇಜ್ಜಿ ಐಟ್ ಸೇಮ್ ಕಲರ್ ಅದು ನಮ್ಮ ಸ್ಕ್ರೀನ್ ಎಲ್ಲ ಅವೇ ಕಲರ್ ಉಂಡದ ಸ್ಕ್ರೀನ್ ಎಲ್ಲ ಅಂತೆ ಅವು ಅಂತೆ ಅದು ಗ್ರೀನ್ ಕಲರ್ ಅದು ಕಲರ್ ಆತು ಕಾಂಬಿನೇಷನ್ ಬರ್ತದೆ ರೆಡ್ ಕಲರ್ ಆಣಲ್ಲ ಅಟ್ಲೀಸ್ಟ್ ಕಂದೋಡು ಆ ಕಲರ್ ಅವು ಕಲರ್ ತೋಜುನೆ ಇಜ್ಜಿ ಟೆಂತ್ ಕರೆಕ್ಟ್ ತೋಜುನೆ ರುಚಿ
ಮಿಗ್ಗೆ ಬಕ್ಕ ಮಿಗ್ಗೆನ ಜೋಕುಲು ಬಕ್ಕ ಮಿಗ್ಗೆನ ಬೊಡಿದಿ ಬರ್ತೀರಿ ನನ್ನ ಬರ್ಡೇ ಇರ್ನ ಈ ಪನ್ ಕರೆಕ್ಟ್ ಮಲ್ಲಯ್ಯನ ಎಲ್ಲಿ ಏನನ ಏರ್ನ ಬರ್ಡೇ ಎಲ್ಲಿ ಏನನ ಈದಾದನ್ ಪೋಪಲ್ಲೆ ಎಲ್ಲ ಇಟ್ಟುಗೋಬೇರೆ ಸುಮ್ಮಂತಿ ಯಾನು ಎನ್ನ ದುಂಬುದನೆ ಡ್ರೆಸ್ ಪಾಡ್ದು ಸಿಂಪಲ್ ಡ್ರೆಸ್ ಪಾಡ್ದು ಪಿದಾಡಿಯನ್ ನನ್ನ ಕೇಕ್ ಕಟಿಂಗ್ ಸೆರೆಮನಿ ಎನ್ನ ಮೈತಿನಿ ಒಕ್ಕ ಮೈತಿದಿ ಪೂರ ಬೈದಿರು ಅಂಚೆತ್ತೆ ಒಂಜಿ ಬಾರಿ ಖುಷಿ ಇತ್ತೆಂಜಿ ಆಯ್ತಾ ಒಂಜಿ ಸ್ಟಾರ್ಟ್ ಮಾಡ್ಬೋದು ಬಲ ಬಲ ನನ್ನ ಎನ್ನ ಬಾಲ್ಯದ ಇನ್ನು ಬರ್ಡೇ ಇನ್ನು 15 ಇಯರ್ಸ್ ಆದ ಕಂಪ್ಲೀಟ್ ಆದ ನನ್ನ 16ಗೆ 11 ಆಯ್ತು ಅಂಚದು ಜವನೇ ಒಂದುಲ್ಲೆ 16 ಇಯರ್ಸ್ ನನ್ನ ಅಂಚ ಒಂಜಿ ಬರ್ಡೇದ ಸೆಲೆಬ್ರೇಷನ್ ಎప్పుడు ಮಂತೊಂದುಲ್ಲ ಬಕ್ಕೊಂಜಿ ಖುಷಿದಾದಂದು ಪನ್ನಾಗ SSLC ಎಡ್ಡೆ ಮಾರ್ಕ್ಸ್ ಪಾಸ್ ಆಕೆ ಅಂಚದು ಫಸ್ಟ್ ಕ್ಲಾಸ್ ಪಾಸ್ ಆತೆ ಆ ಒಂಜಿ ಖುಷಿಲ್ಲ ಅಂಚದು ಎಂಟು ಪೂರ ಫ್ಯಾಮಿಲಿ ಸಮೇತ ಐತೆ ಕೇಕ್ ಕಟಿಂಗ್ ಸೆರೆಮನಿ ಸ್ಟಾರ್ಟ್ ಮಾಡ್ಬೋದಿಲ್ಲ ಓಕೆ ಸ್ಟಾರ್ಟ್ ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಒಂದೊಂದು ಎಲ್ಲಿಯ ಮಟ್ಟದ ಒಂಜನ ಬಾಲೆಗೆ ಒಂದು ಗಿಫ್ಟ್ ಆಯ್ದು ಆಲ ಬೊಡ್ಚಿಂದೆ ಬಂಡೆ ಯಾನೊಂಜಿ ಫಸ್ಟ್ ಟೈಮ್ ಇಂಚಿನ ಜೋಕ್ಲೆ ಉಪ್ಪಿನಿ ಆಂಡಲ ಎನ್ನೊಂಜಿ ಅಪ್ಪೆನೊಂಜಿ ಖುಷಿಗೋಸ್ಕರ ಅಂತ ಕೊರೊಂದಿಲ್ಲ ಅದು ಸಿಲ್ವರ್ ಅದಲ್ಲ ಗೋಲ್ಡ್ ಹತ್ತು ಸಿಲ್ವರ್ ಬ್ರೇಸ್ಲೆಟ್ ಕೊರೊಂದಿಲ್ಲ
ಅವನು ಅಪ್ಪೆ ಮೇಲೆ ಕಾರ್ ಬರ್ತೀನಿ ದಾಲ ಇಜ್ಜ ಶಾಸ್ತ್ರ ಇಜ್ಜ ಏನು ಪಣ್ಣಿ ಪಕ್ಕ ಬರ್ತೀನಿ ಗಾಡ್ ಬ್ಲೆಸ್ ಡ್ಯಾಡಿನಲ್ಲಿ ಬರ್ತೀನಿ ಡ್ಯಾಡಿನಲ್ಲಿ ಕಾರ್ ಆಯ್ತಾ ಫೋಟೋ ಇದೆ ಫೋಟೋ ಇಜ್ಜ ಮಗ ಫೋಟೋದೇ ಇದೆ ಏನು ಮಸಾಲ ಏಪಲ ಫೋಟೋ ಇರ್ತದೆ ಜರ ವೀಡಿಯೋ ಆದಾಯ ಐಟ್ ಹತ್ತು ಐಟ್ ಬರಲ್ಲ ವೀಡಿಯೋ ಬರ ಎನ್ನ ಐಟ್ ಸಾಧ್ಯ ಕೆಂಪು ನೆಂಚಿನ ಕೆಂಪು ಹತ್ತಪ್ಪ ಐಟ್ ರೆಡ್ apa mesti kan ada beli baju naik baju kara lagi itu deh bagi boleh kan boleh ayo nanti kan duty boy ni ರೇಷ್ ಮೆಂಚಾಂಡು ಎಲ್ಲ ಬಾಲದ ಬರ್ಡೇ ಲೈಕ್ ಆಣ ರೇಷ್ಮಂದು ಭಾರಿ ಖುಷಿ ಆಂಡಿಗೆ ಎನ್ನ ಹೀರೋಗಿನಿಕ್ 15 ಕಂಪ್ಲೀಟ್ ಆದ 16 ಆಂಡ್ ಅಂಚ ಒಂಜಿ ನನಗೆ ಸೋಲಹ ಬರಸ್ಕಿ ಪೊಣ್ಣು ಮಿನ್ನಾಣ ಬಂತೇರು ಸ್ವೀಟ್ 16 ಅಂಚ ಈ ನೀರುದು ಬಕ್ಕ ಎನ್ನಮ್ಮ ಎಲ್ಲಿ ಮಗಕ್ಕೆ ಸ್ವೀಟ್ 16 ಪತ್ತಿನಿ ಅಂಚ ಭಾರಿ ಖುಷಿ ಅವನುಂಡ ಆಗಿನಿ ಇತ್ತು ಒಂಜಿ ಐಡಿಯಲ್ ಗೊಂಜಿ ಪೋಪಿನ ಸಡಗರ ಅತ್ತ ಬಲ್ಲೆ ಐಡಿಯಲ್ ಗೊಂಜಿ ಪೋಪಿನ ಸಡಗರ ಅಂಚ ಪೋಯತ ಥ್ಯಾಂಕ್ ಯು ಸೋ ಮಚ್ ಗಣೇಶ ಒಂಜಿ ಎನ್ನೊಂಜಿ ಮೈತಿನ ಒಂಜಿ ಲೆಕ್ಕಡ ಒಂಜಿ ಕ್ಯಾಶ್ ಗಿಫ್ಟ್ ಇತ್ತು ನನ್ನ ಮಗಕ್ಕೆ ಅಂಚ ಒಂಜಿ ಕ್ಯಾಶ್ ಒಂಜಿ ವಿಡಿಯೋ ರೆಕಾರ್ಡಿಂಗ್ ಮಂತ್ ಕೊಚ್ಚಿ ಬಂದಿದೆ ದಯಪಣ್ಣ ಕೆಲದಕ್ಲೆ ಒಂಜಿ ಗಿಲ್ಟಿ ಫೀಲಿಂಗ್ ಆಪುಂಡು ಒಂಜಿ ವಿಡಿಯೋ ರೆಕಾರ್ಡಿಂಗ್ಗೋಸ್ಕರ ಸ್ಕ್ರಿಪ್ಟೆಡ್ ಅದು ಅನ್ಕೊಂಡು ಬಂದದ್ದು ಅಂಚ ಫೋನಾಗ ಕೊರಿಯರ್ ಅಂಚ ಸೊ ನನ್ನ ಇಂಕುಲು ಒಂಜಿ ಐಡಿಯಲ್ಗೆ ಒಂಜಿ ಪೋಂದಿಲ್ಲ ಇತ್ತೆ ಅಂಚ ಒಂಜಿ ನಾನೊಂಜಿ ಐಡಿಯಲ್ಗೆ ಒಂಜಿ ಪೋದು ಐಸ್ ಕ್ರೀಮ್ ಒಂಜಿ ತಿಪ್ಪುನ ಒಂಜಿ ಪ್ರೋಗ್ರಾಮು ಬಲ್ಲೆ 5 ಗಂಟೆ ಆತನ ಆಲ್ರೆಡಿ ಪುಯ್ ಎಡಣ್ಣ ಟೇಸ್ಟ್ ಎಂಚ ಮಂಜಿ ಗಟ್ಟಿ ಅಂಡ ಹೊಸದು ಟೇಸ್ಟ್ ಮಂದೆ ಎಂಚಿನ ಆಯ್ತಾ ನಿನ್ನ ಚಾಕ್ಲೇಟ್ ಒಂದೇ ಐಸ್ ಕ್ರೀಮ್ ಪದಾರ್ಥದ ಗಿರಮಿಸು ಎಂಕುಲು ಆನೆ ಎದ್ದು ಬರ್ತೀನಿ ನಿಮ್ಮ ಸಲ ಒಂಜಿ ಟೇಸ್ಟ್ ಪರ್ಫೆಕ್ಟ್ ಯಾಂದೆ ತೊಂಡಿ ಗಡ್ಬಡ್ದೆ ತೊಂಡಿರು ಹಿಂಗೆ ಟ್ರಾಫಿಕಲ್ ಧಮಾಕದ ತೊಂಡಿ ಅನ್ನ ಮಲ್ಲಮ್ಮಗೆ ಮಂಚ ಬಾರಿ ಖುಷಿ ಐಸ್ ಕ್ರೀಮ್ ತಿಂದು ಮತ್ತು ಕಟ್ಲೆಟ್ಲೆ ಇರ್ತವೆ ಏರ್ಪಂಡೇರು ಬಂಜಿ ಹೆವಿ ಆತನ ತಿಂದು ಅಂಚ ಸೂ ಇರ್ಲಿಕ್ಕೆ ಇಲ್ಲ ಪೋಂದು ಪಿದಾಡಿಯ ಎಲ್ಲಿ ಪ್ರಪೋದು ಇಲ್ಲಾಗ ಬತ್ತ ರೀಚಾಯ ಅಂಚ ಫುಲ್ಲು ಟಯರ್ಡ್ ಆತನು ಕಾಂಡ ಹಿಡ್ದು ಪತ್ತಿನ ಇತ್ತೆ ಮುಟ್ಟಲ್ಲ ಫುಲ್ಲು ಕಾಂಡ ಹಿಡ್ದು ಮಧ್ಯಾಹ್ನ ಮುಟ್ಟ ಆಟಿಲ್ಲ ಅಂಡು ಐಡ್ದಕ್ಕ ಒಂದು ವನಸ್ದ ಕಾರ್ಯಕ್ರಮ ಬಕ ಆಕಲು ಮೇರ್ನ ಮಿಗ್ಗೆನ ಆಕಲು ಪೂರ ಪತ್ತದಿತ್ತನಂತ ಮಸ್ತ್ ಖುಷಿ ಅಂಡು
ಅಂಚ ಬೊಕ್ಕ ಬಯ್ಯ ಒಂಜಿ ಐಡಿಯಲ್ ಗೊಂಜಿ ಪೋಪಿನ ಕಾರ್ಯಕ್ರಮ ಅಂಚ ಫುಲ್ಲು ನಾನ್ ಸ್ಟಾಪ್ ರೆಸ್ಟ್ ಇಜ್ಜಿ ಜೊತೆ ಫುಲ್ಲು ಟಯರ್ಡ್ ಆತನು. ಸೊ ಫ್ರೆಂಡ್ಸ್, ಇನ್ನಿತ ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಪುಚಿ. ಅಂಚನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದರ್ತುಲೆ ಅಕ್ಲೆ ಪೂರೆಗ್ಲ ಎನ್ನ ಉಡಲ್ದು ಇಂಜಿ ಸೊಲ್ಮೆಲು ಇಂಚನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು. ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.